ತುಂಬ ಜೈತೆ ಮಲ್ಲ ಅನ್ನೋದು. ಸೊ ಫೋಟೋನೇ ಆಯ್ತಲ್ಲ ಲಾಸ್ಟ್ ಫೋಟೋನ ಒದಿ ಮುಲ್ತು ಒಲಿ ಪಿರೌಡು. ಸೊ ಹೈ ಮಾತಾಡಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಟ್ರಿಪ್ ಬ್ಲಾಗ್ಸ್ ಕೊಡ್ಲ. ಇನ್ನು ನಾನು ಮಲೇಷ್ಯಾಡಲ್ಲೇ ಫಸ್ಟ್ ಡೇ ಮಲೇಷ್ಯಾಡ್ ಕೌಲಾಲಂಪುರ್ ಇದು ಪಿರೋಟ್ ಹೋಗಿ ಟೆಂಪಲ್ ಇತ್ತಿನ ಹೋಟೆಲ್ ನೈಟ್ ನೈಟ್ ಮಿಡ್ಲ್ ತೋಜನು ಪೆಟ್ರೋಲ್ಸ್ ಟವರ್ ಅವು ಟ್ವಿನ್ ಟವರ್ ಬಟ್ ಒಂಜೆ ತೋಜುಂಟು ಬಟ್ ಎದುರು ಪೋನಾಗ ನಾನು ತೂಪೆ ಫುಲ್ ತೋಚ್ತಾರೆ ಅಪ್ಪಣ ಅಂತ ಅಂಚೆ ನೀನಿದಾದ ಪಂಡ ಸಿಟಿ ಟೂರ್ ಹೋಗುದಿಲ್ಲ. ಸಿಟಿ ಟೂರ್ಗೂ ಇಡೀ ಕೌಲಾಲಂಪುರ್ ಐನ ತಿರ್ಗ ಒಕ್ಕ ನಂಜಿ ವಿಷಯದಾದ ಪಂಡ ಏರ್ ಮಾತ ಚಾನಲ್ ಕೋಸ್ಕರ ತಗೊಂಡಿದ್ದಾರೆ. ಇಷ್ಟ ಲೈಕ್ ಮಾಡ್ತಾರೆ, ಶೇರ್ ಮಾಡ್ತಾರೆ, ಅಂಚನೆ ಕಮೆಂಟ್ ಮಾಡ್ತಾರೆ, ಒಕ್ಕ ಸಬ್ಸ್ಕ್ರೈಬ್ ಆಗೋದು ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಸೊ ತೂಕ ಇಂಥ ವಿಡಿಯೋನು ಸ್ಟಾರ್ಟ್ ಮಾಡ್ತಾರೆ. ಅಂಚನೆ ಒಂದು ದಿನಕ್ಕೆ ಬಿಲ್ಡಿಂಗ್ಸ್ ಪಣ ಮುಲ್ತ ಎಂಚ ಬಿಲ್ಡಿಂಗ್ ಒಂದೊಂದು ತೋರಿಸ್ತಾರೆ. ಸೊ ಊರುಡದ ಮತ್ತೆ ಎಲ್ಲ ಗಾಡಿ ಮಾತ್ರ ಏನು ಟಾಪ್ ಬಾಕ್ಸ್ ಊಟಿ ಮುಲ್ಪ ಮಾತ ಗಾಡಿ ಇಲ್ಲ ರೆಗ್ಯುಲರ್ ಹೆಂಚನೆ ಉಪ್ಪುಡು ಟಾಪ್ ಬಾಕ್ಸ್ ಅಲ್ಲ ಮಲ್ಲ ಮಲ್ಲ ಬ್ರ್ಯಾಂಡೆಡ್ದ ಮಾತ್ರ ಉಂಟು ಗೊತ್ತುಜಿ ಮುಲ್ ಪ್ರೈಸ್ ಹೆಂಚ ಅಂದು ತೂಕ ಎಲ್ಲ ಮಸ್ತ್ ಎಕ್ಸ್ಪ್ಲೋರ್ ಮಾಡ್ತಾರುಂಡು ಪೋಯಿ ನಮ್ಮ ಬಸ್ ಇದೆ ಉಂಟು ತೋಡಿ ಬಿಸ್ನೆಸ್ ಸೆಂಟರ್ ಸ್ವಲ್ಪ ಆಸ್ಟನ್ ಮಾರ್ಟಿಂದ ಉಂಟು ಶೋರೂಮ್ ಚೂರು ಎದುರು ಕೋಲಿ ಎಲ್ಲವೂ ಮಲೇಷ್ಯಾ ಬಿಲ್ಡಿಂಗ್ ಮತ್ತು ತುಂಬ ಮುಂಚಿನ ನೆನಪು ಮಲ್ಲ ಮಲ್ಲ ಫಸ್ಟ್ ಗೂಟಿ ಪನಿ ಎಲ್ಲ ರೋಡದು ಕ್ಲೀನ್ ಉಂಟು ಟ್ರಾಫಿಕ್ ಸೈಕಲ್
Kingston Hotel. Delhi or Delhi Hotel. Yeah, that side only because there is another group. Enough place. ಮಧ್ಯಾಹ್ನದ ವನಸು ರೊಟ್ಟಿ ಚಿಕನ್ ಬಕ್ಕ ತಿಕ್ಕ ಹರಬರ ಕಬಾಬ್. ಸೊ ಮಧ್ಯಾಹ್ನ ಮಧ್ಯ ವನಸಾದ ಪಿದಾಡ್ಯ ಇತ್ತೆ ಬತ್ತಿನಿ ದೂರ ಬಂಡಾನಿ ಕುಲ್ತು ಓಲಿ ಪಿರಾವುಡು ಇದು ಕಿಂಗ್ಸ್ ಪ್ಯಾಲೇಸ್ ಮಲೇಷ್ಯಾದ ಅಂಚನೆ ಮಸ್ತ್ ಮಲ್ಲ ಉಂಡು ಪಿರಾವುಡು ಇಂದು ಏತ್ ಪಂಡ $100 million ಸಾರಿ $100 million ರಿಂಕೆಟ್ಸ್ ಕಟ್ಟುದೆನಿಗೆ ಏತ ವ್ಯಾಲ್ಯೂ ಅರೌಂಡ್ $900 million ಸಾರಿ ರಿಂಕೆಟ್ಸ್ ಆಗ್ತದೆ. ಸೊ ಅಂಚದೊಂಜಿ ವ್ಯೂಸ್ ತೋಚ್ಪಾವೆ ಎಂಚ ಉಂಡೊಂದು ತೂಲೆ. ಸೊ ತೂವಲಿಂದು ತೋಜೊಂದುಂಡು ಅಂಚನೆ ಉಲಾಯಿ ತೂವೊಲಿ ಐತ ಡೋಮ್ಸ್ ತೂವೊಲಿ ಡೋಮ್ಸ್ ಪಂಡ ಐತ ಗುಂಬದ್ ಉಂಟು ಆಯ್ತಾ ಆ ಗುಂಬದ್ ಏತ್ ಮಲ್ಲ ಉಂಡೊಂದು ಮಾತ ಫೋಟೋ ಇತ್ತೊಂದು. ಸೊ ಯಾನಿಕ್ಲೆಗ್ ಮುಲ್ಪಂತ ಫ್ರೇಮ್ ಹಿಡಿದು ತೋಚ್ಪಾವೆ ಬಟ್ ಅಂಚದಾಲ ತೋಜುನ ಐತ ಗೊತ್ತಿಜ್ಜಿ ತೂವೊಲಿ ಉಲಾಯಿಡ್ ಮತ್ತೆ ಗುಂಬದ್. ಸೊ ಮುಲ್ಪ ಕಾಲಿ ಎಂಕ್ಲೆಗ್ ಒಂಚೂರು ಖಾಲಿ ಫೋಟೋಸ್ಗ್ ಮಾತ್ರ ಬೈದಿನಿ ಅಲ್ಲ ತೋಜ್ಜಿ ಅಲ್ಲ ಲೈನಾತ್ ನಿಕ್ಲೆಗ್ ತೋಚ್ಪಾವೆ ಎಡೇಟ್ ಗ್ಯಾಪ್ ಇಡ್ಬೋದು ತೂಕ. ಸೊ ತೂವೊಲಿ ಅಲ್ಪ ನಿಕ್ಲೆಗ್ ಉಲಾಯಿಡ್ ಜೂಮ್ ಮಲ್ಪ ಇದು ಕಿಂಗ್ಸ್ ಪ್ಯಾಲೇಸ್ ಮಲೇಷ್ಯಾದ ಸ್ವಲ್ಪ ಕಿಂಗ್ ಬೇತೊಲ್ಲೇರು ಇವನ ಪ್ರೆಸಿಡೆಂಟ್ ಬೇತೊಲ್ಲೇರು ಎಷ್ಟು ಮಲ್ಲ ಫೇಸ್ ಪಂಡ ಉಲಾಯಿ ಪೋಯರ್ ಎಜ್ಜಿ ಇರಲ್ಲ ಒಂಜಿ ರೌಂಡ್ಸ್ ಹೋದ್ ಬರ್ತೋಸ್ಪಾದ ಅಂಚನೆ ನನಗೆ ತೂವೊಂದಿದೆ ಅದ ಪಂಡ ಎನ್ನ ಪಿರವು ಸೈಡ್ ಇಡು ಆ ಸೈಡ್ ಬಿಲ್ಡಿಂಗ್ಸ್ ಮಾತ ಅವು ಅದೆಲ್ಲ ಪೋಯರ್ ಉಪ್ಪುಡು ತೂಕ ಪೊಯ್. ಸೊ ಮುಂತುವಲಿ ಪುದರ್ ಬರ್ದೇರು ಸೊ ಮಾತೆಲ್ಲ ಪುದರ್ಡು ನೇಲ್ ಪೊಡದೆ ಇಟ್ಕೊಂಡ್ಲೇರು ಅಂಚನೆ ಮೂಲು ತೋಲಿ ಮಾತ ಗ್ರೂಪ್ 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 ನಮ್ಮ ಗ್ರೂಪ್ ಆಗ್ತದೆ ತೋಲಿ ಆಮೇಟ್ ಈಮೇಟ್ ಎಂತ ಉಂಡು ಪಂಡ ಈಮೇಟ್ ಅಂತ ಲೈಟ್ ಉಂಡು ಆಮೇಟ್ ಗುಡ್ಡ ಉಂಡು ಹೋಗಿನವ ಒಂಜಿ 360 ವ್ಯೂಸ್ ತೋಚ್ಪಾಯಿದೆ ತೋಲಿ ಒಂದು ಜಾಂಡ್ ಅಂಚನೆ ಪಿರೌಡ್ ಆಮೇಟ್ ಸಿಟಿ ಮಾತ ಫೋಟೋ ತೆಪ್ಪರೆಂದ ಬೈದಿರಿ ಅಂಚನೆ ಈಮೇಟ್ ತೋಲಿ ಅಡೆ ಗಾಂಡ 360 ನಮ್ಮ ದುಂಪೊಯ್. ಸೊ ಮುಲ್ಪಾಯನ್ ಪಂಡಿಲಕನೆ ಗುಡ್ಡೆ ತೋಚ್ಪಾಯ್ತು ಆ ಗುಡ್ಡೆಗ್ ಎಂಚ ಮಾಡ್ತಿದ್ರು ಪಂಡ ಸಿಮೆಂಟ್ ಬಾರ್ದೇರು ಸಿಮೆಂಟ್ ಬಾರ್ದು ಕ್ಲೀನ್ ಪಂಡ ನೀರುದಾಲ ಇನ್ನ ಒಂದಿ ಲೆಕ್ಕ ಮಾಡ್ತಿದ್ದಾರೆ ತೂವೊಲಿ ಗುಡ್ಡೆ ಕ್ರಮೇಣ ಇನ್ನು ಮಲ್ತದೆ ಕ್ಲೀನ್ ಆಗ್ತದೆ ಅಂಚನೆ ಅಲ್ಪ ರಾಜನ ದೇವಸ್ಥಾನ ಡೋಮ್ ತೂಪಿನ ತೋಜಲಿ ಬಾರಿ ಮಲ್ಲ ಉಂಡು ಉಲಾಯಿ ಬಿಡ್ತದ ಬಾರಿ ಇರ್ತಿತ್ತ. ಸೊ ಮೂಲೊಂಜಿ ಪ್ಲೇಸ್ ಉಂಡು ತೂಲೆ ಮೂಲು ಕುದುರೆದ ಚಿತ್ರ ಬಾರ್ದೇರು ಇನ್ನು ತೀರ್ಥ ಕುದುರೆಗೆ ಮೀಯರ ಹೋಗಿನ ಕಾಲಿಗೆ ರಾಜನ ಕುದುರೆ ರಾಯಲ್ ಹಾರ್ಸ್ ಸ್ವಲ್ಪ ಲೇಕ್ ಉಂಡು ತೀರ್ಥ ಅಂಚ. ಸೊ ನನ್ನ ಐತೆ ಮುಲ್ಪಡ್ದು ಪಿದಾಡ್ಗ ಪಿದಾಡ್ನು ಎಪ್ಪಡ ಬಸ್ ನನಂಚಿ ಪಣ ಸಿಟಿ ಟೂರ್ ಅತ್ತ ನಾನು ಓಡೆ ಮತ್ತಲ್ಲಿ ಪೋಪಿರ ತೂಕ ಬಸ್ ಬರ್ತಿನ ಲಕ್ಷಣ ಉಂಡು ಅಂಚ ಪೋಯಿನಮ ನೆಕ್ಸ್ಟ್ ಪ್ಲೇಸ್ ಇರ್ಬೇಕು ಟೂರಿಸ್ಟ್ ಗಾಡಿ ತಗೋಲಿ ಬಸ್ ಬತ್ತನ ಉಲಾಯಿ ಹೋಗ್ಲಿ ಗಾಡಿ.
ಇತ್ತೆ ಅಲ್ಪಡ್ದು ನಂಜಿ ಪ್ಲೇಸ್ ಬತ್ತ ತೂವೊಲಿ ಮೊಲು ದಾದ ಉಂಡೋಂದು ದೇಪಡ ಮುಲ್ಪ ಮಾತ ಬೈದಿನಿ ಫೋಟೋ ಕುಂಡೆ ಸೊ ಫೋಟೋ ಲಾಸ್ಟ್ ಫೋಟೋ ಒಲಿಯುಡು ಮುಲ್ತು ಒಲಿ ಪಿರವುಡು ಫ್ಲಾಗ್ ಬರ್ದೇರು ಕೊಡಿ ತೋಜುನದ ಮಲೇಷ್ಯಾದ ಫ್ಲಾಗ್ ಅಂಚನೆ ಮೂಲೊಂಜಿ ಸರ್ಕಲ್ ಉಂಡು ಆ ಸರ್ಕಲ್ ತೋಜ್ಪಾಗ ಮುಲ್ತು ಒಲಿ ಸರ್ಕಲ್ ಮಸ್ತ್ ಇಡದ ಫ್ಲಾಗ್ ಉಂಡು ನಲ್ಪ ಇಂದು ಪಾಡ್ದೇರು ಮೂಲೊಂಜಿ ಬಿಲ್ಡಿಂಗ್ ಇದೆ ಎಂತ ತೋಜುಂಡು ಅಂಚನೆ ನೆಕ್ಸ್ಟ್ Most of the British people is a Catholic. So you can see straight ahead, there is a church, St. Mary Cathedral Church. Okay, this place is very strategic place when British rule here. Okay, because this is the headquarters for the British. So once we get independent, okay, this place become a courthouse from lowest court to the highest court. Even Ministry of Tourism, one of the department, is still inside here. Okay, and this one is become a Royal Slango Club. It's a small club. Okay, where lawyers, doctor, engineers, okay, they just go spend their time there. So when after they drunk, okay, they punch each other. Next day they come and settle the report. Okay. Then you see this one. It's a blackboard. World's tallest blackboard, 96 meters tall. ಆ ಬಿಲ್ಡಿಂಗ್ ದ ಶೇಪ್ ಅಂಚ ದಾದುಂಡು ಬಂದ ಮೂಲತುಲು ಅಲ್ಪ ಆರು ಫಸ್ಟ್ ಇಂಡಿಪೆಂಡೆನ್ಸ್ ಡೇ ಡಿಕ್ಲೇರ್ ಆನಗ ಆರು ಎಂಚ ಇಟ್ಟಿರೋದಲೆ ಆರು ಉಂತುದಿನ ಶೇಪ್ ಡೆ ಬಿಲ್ಡಿಂಗ್ ಮಲ್ತಿದ್ದಾರೆ Then come to them. ಮದಿಕ 118 ಬಿಲ್ಡಿಂಗ್ ಅಂಚನೆ ಮುಲ್ತುವರಿ ಮಾತ ಸ್ಟ್ರೈಟ್ ಪರ್ಟ್ಸ್ ಅಂಚನೆ ಎಂಗ್ಲೆಗಿತ್ತೆ ಪೋಯರಪ್ಪುನು ಅಡೆ ಪೋಯರುಂಡು ಟವರ್ಗ್ ಅಲ್ಪ ರಡ್ಡ್ ಟವರ್ ತೋಜುಂಡು ಪುರ ಕೌಲಾಲಂಪುರ್ ಟ್ವಿನ್ ಟವರ್ ಬೊಕ ನಮಂಚಿ ಆ ರಡ್ಡ್ ಟವರ್ಸ್ ಲ ಪೋಪ ಒಂಚೂರು ಫೋಟೋ ತೆಗ್ಸ್ಕೊಂಡು ಮಲ್ಲ ಇಜ್ಜಿ ಎಲ್ಲೆಲ್ಲ ಮಟ್ಟದ ಸೈಟ್ ಸೀಯಿಂಗ್ ಪಂಡ ಅಲ್ಪ ಅಲ್ಪ ಪೋದು ಜಾಸ್ತಿ ಪೋದು ಉಂತಾರಿಜ್ಜಿ ಬೆಸ್ಟ್ ಉಂಟು. ಸೊ ನನ್ನ ಮುಲ್ಪರ್ದ ಬಿದಾಡ್ಗ ನೆಕ್ಸ್ಟ್ ಪೋಯಿ ನಮ್ಮ ಗೈಡ್ ಉಲ್ಲೇರು. ಸೊ ರಡ್ಡ್ ಮೂಜಿ ಪ್ಲೇಸ್ ಏರುಂದಂಗ ಅಂಚನೆ ಇನಿತ ಈ ಒಂಜಿ ಎಪಿಸೋಡ್ ಇಡೆಗೆ ಏನ್ ಮಲ್ತೊಂದಿಲ್ಲ ದೇಪಂಡ ಇದನ್ನ ವಿಡಿಯೋ ಮಸ್ತ್ ಮಲ್ಲ ಬರ್ಪಡು. ಸೊ ನನ್ನೊಂದು ಎಪಿಸೋಡ್ ಮಲ್ತೊಂದಿಲ್ಲ ಅಂಚನೆ ಇನಿತ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂತಾನೆ ನೆಕ್ಸ್ಟ್ ವಿಡಿಯೋ ಗಾಡಿ ಬಿಟ್ಟ ಟೇಕ್ ಕೇರ್ ಬೈ ಬೈ ಫ್ರಮ್ ಮಲೇಷ್ಯಾ.